ಯಾನಿತ್ತೊಂಜಿ ಹೇರ್ ಸ್ಟೈಲ್ ಮಲ್ಪೊಂಬೆ ಇನ್ನ ಸಂಗಡಿ ಹೇರ್ ಸ್ಟೈಲ್ ಇತ್ತೆ ಹೇರ್ ಕಟ್ಟುವೋಲೆನ್ನ ಅವಿಂಚ ಕಟ್ಟುವೋಲು ಅವಿಂಚ ತೋಜುನೊಂದು ಬೊಕ್ಕ ಇಂಕ ಕಮೆಂಟೆಡ್ ಪನ್ಲೆ ತುಲಿ ಯಾನಿತ್ತು ಇತ್ತೆ ಹೇರ್ ಸ್ಟೈಲ್ ದಾಲಿ ಇಜ್ಜಿತ್ತೆ ಪೂಜಿದ್ ಕಟ್ಟಿದೆ ಆಫ್ಟರ್ ಹೇರ್ ಸ್ಟೈಲ್ ಆಯ್ಬೇಕು ಅವನ ಹೇರ್ ಎಂಚ ಕಟ್ಟುವಲು ಆ ರೀತಿ ಕಟ್ಟುವಲು ಒಂದು ಲೈನಿಗ್ಲಿಗೆ ತೋಜವೆ.
ಕ್ಲಿಯರ್ ಅತ್ತ ಎನ್ನ ಹೇರ್ ಸ್ಟೈಲ್ ಮಂತ್ನ ಹೇರ್ ಸ್ಟೈಲ್ ಎಂಚಾತನ ನಿಂಗೆ ಕಮೆಂಟ್ ಇಡ್ ತೆರಿಪಲೆ ಎನ್ನ ಹೇರ್ ಸ್ಟೈಲ್ ಬಂದ ಹೇರ್ ಕಟ್ಟಿನ್ನೆ ಎನ್ನ ತಂಗಿ ಮನಿಷಾ ಅಂದೆ ಬೊಕ್ಕ ಎಂಕ್ ಕ್ಯಾಮರಾ ಮೊಬೈಲ್ ಕ್ಯಾಮರಾ ಬತ್ತೊಂದು ಶೂಟ್ ಮಂತ್ನ ಎನ್ನ ಪಿರಂಜಿ ತಂಗಿ ವಿದ್ಯೆ ಬಂದು ಮಗಳಿಗೆ ರಜ್ಜನಾಕ್ಲ ಮಸ್ತ್ ಥ್ಯಾಂಕ್ ಯು. ಒಂದು ಉಲ್ಟಾ ಸಾಗರ್ ಕಟ್ಟಿದ್ನ ಅಂಚೆನೆ ಎಂಕ್ ಹೇರ್ ಕಟ್ಟನಾಗ ಎಂಕ್ ಬಾಲೆನ್ ಬತ್ತೊಂದು ಹೆಲ್ಪ್ ಮಾಡ್ತೀನಿ ಎನ್ನ ಮೆಗ್ಗೆ ಮನಿತ್ ಬಂದು ಆಯಗ್ಲ ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್.